ಅಬತರ ಅಬತರ ಬಣ್ಣದಾದ ಈ ಅಬತರದ ವಿಷಯ ಇತ್ತು ತೂರೆ ಮಾತಾ ಥಿಯೇಟರ್ದ ಸುತ್ತಲೂ ಅಬತರ ಒಂದುಂಡು ಸೊ ಅಬತರ ವಿಷಯದಾದ ಬಣ್ಣ ನಮ್ಮ ಅಬತರದ ಸೂಪರ್ ಹೀರೋ ಮೂಲರು ನಮ್ಮ ಕುಡ್ಲದ ಆಕ್ಷನ್ ಕಿಂಗ್ ನನ್ನದ ಆ್ಯಂಡ್ ಅರ್ಜುನ್ ಕಪಿಕಾಡ್ ಈಸ್ ಯೋ ಸೊ ಲೆಟ್ಸ್ ಆಲ್ ಟಾಕ್ ಟು ಹಿಮ್ ಕಮ್ ಸರ್ ಇವಾಗ ಅಬತರ ಬಣ್ಣದಾದ ಸರ್ ಅಬತರ ಪಂಡ ಮಾತೆಲ್ಲ ಲೈಫ್ ಒಂಜೊಂಜಿ ರೀತಿಯ ಬಂಗ ಬರ್ಪಿರದೆ ಅವು ಒಂಜೊಂಜಿ ರೀತಿಯ ಅಬತರ ಸೊ ಎಂಕಲ್ನ ಅಬತಾರನ ಸಿನಿಮಾ ಥಿಯೇಟರ್ ಕಂದ ಸೊ ಈರ್ಲ ಸಿನಿಮಾ ತುಯಾರು ಇರೆಗೆಂಚ ಫೀಲ್ ಆನ್ ಫಸ್ಟ್ ಇಯರ್ ಬಂದು ಅಲ್ಟಿ ಇತ್ತು ಸರ್ ಕಂಪ್ಲೀಟ್ ಫ್ಯಾಮಿಲಿ ಪ್ಯಾಕೇಜ್ ಅವು ಎಂಚ ಎತ್ತಂಡ ಇಟ್ ಈಸ್ ನಾಟ್ ಇವನ್ ಒನ್ ಸಿಂಗಲ್ ಮೂಮೆಂಟ್ ವೇರ್ ವಿ ಫೀಲ್ ಸೊ ಡೌನ್ ಇರು ಮಾತ ಏಜ್ದ ಗ್ರೂಪ್ ದಕ್ಲು ಬತ್ತದು ಒಂದು ಎಂಜಾಯ್ ಮಲ್ಪನ ಯು ಎಂಜಾಯ್ ದಟ್ 2.5 hours ವಾಟ್ ಎವರ್ ಇತ್ತಣ್ಣ ಆತ್ ಶೋಕ್ದ ಮೂವಿ ಸೊ ಆ ಅಬತರದ ವಿಷಯ ದಾದಾ ಬಂದು ಸರ್ಲ ಒಂಜಿ ಸಸ್ಪೆನ್ಸ್ ಇದೆಯಾ ನಮಲದಿಯಾ ಸೊ ಆ ಸಸ್ಪೆನ್ಸ್ ವಿಷಯ ಸರ್ ಮೂವಿಡ್ ಮಸ್ತ್ ಆಕ್ಷನ್ ಉಂಡು ಸಸ್ಪೆನ್ಸ್ ಉಂಡು ಒಂಥರ ಥ್ರಿಲ್ಲಿಂಗ್ಲ ಉಂಡು ವಾಟ್ ಎಕ್ಸಾಕ್ಟ್ಲಿ ಜನಕ್ಕೆ ತೂವರತಿಕ್ಕು ಸರ್ ಸರ್ ಬೇಸಿಕಲಿ ಅಬತರ ಸಿನಿಮಾ ಇಸ್ ಅ ಕಾಮಿಡಿ ಫಿಲ್ಮ್ ಸೊ ಸ್ಟ್ರೈಟ್ ಕಾಮಿಡಿ ಫಿಲ್ಮ್ ಸ್ಟ್ರೈಟ್ ಲವ್ ಸಬ್ಜೆಕ್ಟ್ ಮನ್ಪುನ ಬದಲು ದಾದಾನ ಒಂದು ಟರ್ನ್ ಆ್ಯಂಡ್ ಟ್ವಿಸ್ಟ್ ಮಲ್ತದ ಮಲ್ಪುಗ ಅಂದ ಮಲ್ತಿನ ಸಂಚಿನ ಫಿಲ್ಮ್ ಸೊ ಬೇಸಿಕಲಿ ಜನಕ್ಕೆ ಇಷ್ಟ ಆತನ ನಾನು ಎನ್ವೆ ಈರ್ ಲವ್ವೇ ಜನ ಸೊ ಮಾತೆಲ್ಲ ಬರ್ತದೆ ಕಲಾಭಿಮಾನಿಲು ಸರ್ವಧರ್ಮದ ಮಾತೆಲ್ಲ ಬರ್ತದೆ ಸಿನಿಮಾ ತೂವೊಂದು ಯಾನ ಕಳಕ್ಕೆ ಏನೋ ಆಸಮ್ ಸರ್ ಈ ಅಬತರದ ಸಿನಿಮಾಡ್ ಎಂಟೈರ್ ಒಂಜಿ ಪ್ರೋಸೆಸ್ ಅಡಿ ಇರೆಗೊಂಜಿ ಒಂಜಿ ಎಕ್ಸ್ಪೀರಿಯನ್ಸ್ ಆದೈತೆ ಸರ್ ಎನ್ನ ಲೈಫ್ ಒಂಜಿ ಅಬತಾರ ಆತನ ಸರ್ ಸೊ ಅಬತಾರ ರಿಲೀಸ್ ಆತನ ಒಂದು ಎಂಗ್ಲಂಗೆ ಭಾರಿ ಒಂದು ಸ್ಯಾಟಿಸ್ಫ್ಯಾಕ್ಷನ್ ಎಂಗಲ್ಲ ಟೀಮ್ಗೆ ಸೊ ಆ ಫಿಲ್ಮ್ದ ಪಿರಿಯಡ್ ಎಂಗಳು ಮಸ್ತ್ ಭಂಗ ಬತ್ತಿತ್ತ ಸೊ ಫೈನಲಿ ಇಟ್ಸ್ ಇನ್ ದ ಥಿಯೇಟರ್ಸ್ ನನ್ನ ಎಂಚಿನ ಎತ್ತನಲ್ಲ ಜನಕ್ಕೂ ಅಬತಾರ ಕಟ್ಟದು ಬರ್ತದೆ ಎಂಕಲ್ನ ಸಿನಿಮಾ ಅಂತ ಓಡಂದೆ ಅನ್ಕೇನು ಇತ್ತೀಚೆಗೆ ಮಸ್ತ್ ತುಳು ಮೂವಿ ಸೂಪರ್ ಹಿಟ್ ಅವನುಂಡು ಕುಡ್ಲಡ್ ಆತ ಸೌಂಡ್ ಮಲ್ತಿನಾತ್ ಬ್ಯಾಂಗ್ಳೂರ್ಡು ದೂರದ ಊರುಡು ಪೂರಾ ಸೌಂಡ್ ಅವನುಂಡು ಆ ಟೈಮ್ಡು ಒಂಜಿ ಜನ್ಮಾಷ್ಟಮಿಗೆ ಒಂಜಿ ಸ್ಪೆಷಲ್ ಗಿಫ್ಟ್ ನಮ್ಮ ಅರ್ಜುನ್ ಕಪಿಕಾಡ್ ಸರ್ನ ಸೈಡ್ ಬೈದಂಡು ಕಂಪ್ಲೀಟ್ ಟ್ವಿಸ್ಟ್ ಇರಿಗೆ ಎಂಡ್ ಮಿನಿಟ್ ವರೆಗೂ ಒಂಜಿ ಟ್ವಿಸ್ಟ್ ಉಂಡು ಅವು ಟ್ವಿಸ್ಟ್ ದಾದ ಅವು ಏರು ಒಂದು ಒಂಜಿ ಸಸ್ಪೆನ್ಸ್ ಉಂಡು ಆ ಸಸ್ಪೆನ್ಸ್ ಸರ್ಲ ಬುಡ್ದು ಕೊರ್ತಿದ್ದಾರೆ ಯಾನ್ಲ ಬುಡ್ದು ಕೊರೊಂದು ಪೂಜಿ ಇದಾಗಿ ಮಾಡಿ ಯಾನ್ಲ ಮೂವಿ ತೂಯೆ ಸೊ ಅಲ್ಟಿಮೇಟ್ ಥ್ಯಾಂಕ್ ಯು ಸೋ ಮಚ್ ಆಲ್ ದ ಬೆಸ್ಟ್ 100 days ಮೂವಿ ಸರ್ ಆಲ್ ದ ಬೆಸ್ಟ್ ಥ್ಯಾಂಕ್ ಯು ಸೊ ಮಚ್ ಥ್ಯಾಂಕ್ ಯು